ತುಳುಪರ ಹೋರಾಟಗಾರರಾಗಿರುವಂತಹ ರೋಷನ್ ರೊನಾಲ್ಡ್ ಅವರು ನಮ್ಮ ಜೊತೆ ನೇರವಾಗಿ ದೂರವಾಣಿ ಸಂಪರ್ಕದಲ್ಲಿದ್ದಾರೆ. ರೋಷನ್ ಸರ್ ನಮಸ್ತೆ. ಸರ್ ಮಾತ ಗಣ್ಯರಿಗ್ಲ ಎಡ್ಡೆ ಪುಲ್ಲು ದಯಬಣ್ಣಗ ಇನಿ ಎಡ್ಡೆ ಪ್ರಶ್ನೆ ರೈಸ್ ಮಂದಾರ ದಯಬಣ್ಣ ಒಂದು ಹೋರಾಟ ಉಂಡತೆ ಸುಮಾರು ವರ್ಷದಿಂದ ನಡ್ತೊಂದು నేను ಉಂತವನವೆಲ್ಲ ಅವನಿತ್ತನು ಮಾತ್ರ ತಿರಿದಂಡ ಅವೇನು ಉಂತಾರ ಪರ್ಸನಲ್ ಆದ ಉಂತಾರ ಜಡ ರಾಜಕೀಯ ಆದ ಉಂತಾರ ಜಡೆಲ್ಲ ಕೆಲವೊಂದು ಧಮಕಿ ಕೊಡ್ದಾನಲ್ಲ ಉಂತವನಿತ್ತೇರು ದಯಬಣ್ಣ ಇಂಕ ಅನುಭವ ಬೈದನೊಂದು ವಿಷಯ ದಯಬಣ್ಣ ನೆಟ್ ಮಸ್ತ್ ಮಲ್ಲ ಮಲ್ಲ ಮಂಡ್ಯಲು ಇರ್ತಿರೋ ಅವಡು ನೆಟ್ ಬಾರಿ ಮಲ್ಲ ಮಂಡ್ಯಲು ನೆಕ್ ಮಸ್ತ್ ವರ್ಕ್ ಅವನುಂಡು ಟಾರ್ಗೆಟ್ ಅವನುಂಡು ಅಕುಲು ಏರ್ ಅಕಲ ಫ್ಯಾಮಿಲಿ ಬ್ಯಾಕ್ ಗ್ರೌಂಡ್ ಆಡುವೇರು ಯಾರು ಮಸ್ತ್ ತೂಂದಿಲ್ಲ ಸರ್ ಒಂದು ಪಂದ್ರ ಬೇಜಾರ ಅವನೊಂದು ದಯಬಣ್ಣ ನಮ್ಮ ಕುಲೆ ಸೇರೊಂದಿಲ್ಲ ನೆಟ್ ಒಂದು ದಾಯಿಗೆ ಒಂದೊಂದು ವ್ಯಾಪಾರೀಕರಣನ ಅತ್ತು ನೆಟ್ಟು ದಾದಾಂಡಲ ಒಂಜಿ ಸಮುದಾಯನ ಮೂಲೆ ಗುಂಪು ಮನ್ಪುನ ಪ್ಲಾನ್ ದಾದಂದು ಗೊತ್ತುಜಿ ಯಾನ್ ಈತೆ ಬಂದ್ವಿ ನಮ್ಮ ತುಳು ಪರವಾದ ದಾದ ಉಂಡು ಈಗ ಯಾನ ದಾಯಿ ಹೋರಾಟಕ್ಕೆ ಜಪ್ತೆ ಬಂಡಾಂಡ ತುಳು ಭಾಷೆ ಇನ್ನು ಒರಿಜಿನ ದೈವಾರಾಧನೆ ಇದು ಪಾರ್ದನಲ್ಲ ಇದು ತುಳು ಭಾಷೆಗೆ ಒಂಜಿ ಬಾರಿ ಮಲ್ಲ ಎಂಜಿನ ಬಂದ್ಪರ ಐಕೊಂದು ಶ್ರೀಮಂತಿಗೆ ಕೂರ್ನ ಚಿನ್ನ ಇತ್ತನ ಬಣ್ಣ ಐಕೊಂಜಿ ದೈವಾರಾಧನೆ ಅಂದೇ ಬಂದ್ಲಿ ಪಾರ್ದನ ಸಂದಿಲೆಡ್ ಒಂಜಿ ದೈವಾರಾಧನೆ ಶ್ರೀಮಂತಿಗೆ ಬಾರಿ ಮಲ್ಲ ಇನ್ನು ಅವೇನೇ ಇಂಗ್ಲು ಒರಿತಿಜೆ ಬಂದಾನ ಯಕ್ಷಗಾನದ ಇನ್ನು ಕನ್ನಡ ಬರ್ತದೆ ಇನ್ನು ಅವು ಕರ್ನಾಟಕದ ಯಕ್ಷಗಾನ ಅದು ಬೋತು ನೀನು ಗಂಡುಗಳೇ ಕರ್ನಾಟಕದ ಗಂಡುಗಳೇ ಅದು ಬೋತು ತುಳುನಾಡದ ಗಂಡುಗಳೇ ಐತಿ ನೀನು ಕರ್ನಾಟಕದ ಗಂಡುಗಳೇ ಅಂಚಿನ ಒಂದು ನನ್ನ ಇತ್ತ ದೈವದ ಸಿನಿಮಾ ಬಂದದ್ದು ಕನ್ನಡ ಯಾನು ಗೊತ್ತೊಂದ ಕುಂದಾಪುರ ಮತ್ತೆ ಕನ್ನಡ ಆಪುಂಡು ಆಂಡಲ ಇನಿ ನನ್ನ ದುಂಬುದ ದಿನಡು ಒಂದು ಚೇಂಜ್ ಅದು ಸಿನಿಮಾದ ಲೆಕ್ಕನೆ ಚೇಂಜ್ ಬದಲಾವಣೆ ಅಲ್ತಕ್ಲೆ ಅರ್ಥ ಆಪುಜಿ ಒಂದು ಕನ್ನಡ ಶುರು ಮಾಡ್ತಾರೆ ನಮ್ಮ ಸಂಸ್ಕೃತಿನ ಒಡೆಕೊನವರಲ್ಲಿ ಬೊಕ್ಕಂಜಿ ಬೇಜಾರ್ದದ ಇನಿ ಮಾತ ಕುಲ್ದಿನ ರಜಾನಡಲ್ಲ ಬಂತೀನಿ ಯಾನ್ ಈತೆ ಬಂತೀನಿ ಈತೆ ಯಾನ್ ಸಾಧಾರಣ ಕೆಲವು ಕಾಲೇಜ್ ಆಪಿನ ಶಾಲಾ ವಾರ್ಷಿಕೋತ್ಸವ ದೈವನ ಪದ ನಲಿಪೋನು ಅವಲ್ಲ ಫಿಲ್ಮ್ ಸಾಂಗ್ ನಲಿಪೋನು ಪಲ್ಟಿ ಮಾತ ಹಾಕ್ಬಿರು ಸರ್ ಎಂಕ್ ಬಾರಿ ಬೇಜಾರು ನಾ ಅನಿಕಟ್ಟದ ಪಲ್ಟಿ ಹಾಕ್ಬಿರು ಆ ಫೋಮುಡ್ ಮಂತ್ವೀರು ಅವೇನು ಅನಿನ ಮಾತ ಅವೇನು ಪಲ್ಟಿ ಹಾಕುನ ಮಿನ್ನ ತುಯ್ಯಡ ದೈವ ಓಲು ಪಲ್ಟಿ ಹಾಕುನು ಸರ್ ಆ ನಮ್ನೆ ಓಲಾಣಲ್ಲ ಪಂಜುರ್ದಾಗ ಪಲ್ಟಿ ಹಾಕುನ ತೂತಾರ ತೂನಗ ಬೇಜಾರು ಆಪುಂಡು ಯಾನ್ ಸುಮಾರು ಒಂಜಿ ಶಾಲೆಗೆ ಯಾನ್ ಮಂದಿನ ಸುಮಾರು ಕಾಲ್ಸ್ ಮಂತ್ವೇನು ಒಂಜಿ ರಡ್ಡ್ ರೆಕಾರ್ಡ್ ಆಪುಂಡು ಅದೇ ಕಾಲ್ಸ್ ಅವೇನು ಉಂತವನ ಬೇಲ ಮನ್ಪಡಿ ಇನ್ನು ಏತ ಮಲ್ಲ ಮಲ್ಲ ಪಾತಿರೊಂದಿಲ್ಲ ಇರ್ತದೆ ಇತ್ತಿನ ಪೇಪರ್ ಮತ್ತೆ ಸ್ಟೇಟ್ಮೆಂಟ್ ಕೊರೊಂದಿಲ್ಲ ನಿಕ್ಕುಲ್ದಾಗಿ ಉಂತಾರ ಜಂಜಿ ಸರ್ಕಾರ ಮಟ್ಟದ ಒಂದು ಸಮಿತಿ ಮನ್ಪಾಡು ಯಾನ್ ಬಂದು ನಿನ್ನ ಸಿನಿಮಾ ಏರು ಚೇತನ ಮುಂದಾಡಿ ಆತ ಪಾತೇರಿಯರು ಆರು ಒಂಜಿ ಸರ್ಕಾರ ಒಂಜಿ ಮನೆ ಮನ್ಪಾಡು ಒಂಜಿ ಸಮಿತಿನ ಮನ್ಪಾಡು ನೆಕ್ಕೊಂಜಿ ಸರಿಯಾದ ಒಂಜಿ ಸೂಚನೆಗಳು ಕೊಡ್ತಿಲ್ಲ ಕಾವಾಡು ಚೇತನ ಮುಂದಾಡಿ ಒಂದು ಸುಳ್ಳು ಬಂಡೇರು ಎಂಕ್ ಬಾರಿ ಬೇಜಾರಾಡು ಒಂಜಿ ಸಿನಿಮಾದ ಮಾಶಾಸನ ತಿಕ್ಕರೆ ಆಂಡ್ ಬಂದು ದೈವನರ್ತಕ್ಕೆ ಒಂದು ನಿಜವಾದ ದೈವನರ್ತಕ್ಕೆ ಮಾಶಾಸನ ಪಟ್ಟಿ ಮನ್ಪುನ ಅರ್ಧಂಚಿ ಆನುಲ್ಲ ಕೊರೋನಾ ಟೈಮಡು ದೇವನ ಒಂದು ತುಳು ಸಾಹಿತ್ಯ ಅಕಾಡೆಮಿ ಹಿಡ್ದು ಆತಿನಂಚಿಂದ ಐಕ್ ಬೋರ್ಡನ ಡಾಕ್ಯುಮೆಂಟ್ಸ್ ಉಂಡು ಇನ್ನು ಸಾಹಿತ್ಯ ಅಕಾಡೆಮಿ ಡಾಕ್ಯುಮೆಂಟ್ಸ್ ಉಂಡು ಒಂದಕ್ಕೆ ಸರ್ಕಾರ ಮತ್ತು ಸುನಿಲ್ ಕುಮಾರ್ ಕನ್ನಡ ಸಂಸ್ಕೃತಿ ಇಲಾಖೆ ಪುನಃ ಒಂದು ಕೊಡ್ತೀನಿ ಬೊಕ್ಕ ಸಿನಿಮಾದಾದ್ರ ಒಂದು ತಿಕ್ಕದಿನ ಒಂದು ಅಂಚಿನ ಮಾತ ಪೊಕ್ಕಡೆ ಬಂದ್ರ ಬಲ್ ದೇವರ್ ನಿಕ್ಕ ಡಾಕ್ಯುಮೆಂಟ್ಸ್ ಉಂಡು ದೇವರ ಮಾತಿನ ಲಿಸ್ಟ್ ಮನ್ ಪೋಡಿತ್ತುಂಡು ಅದ್ರ ಮಾತ ಕೊರಡಿತ್ತುಂಡು ಅವು ಸುನಿಲ್ ಕುಮಾರ್ ಸಚಿವರಾದ ಪುನಃ ಆತಿನಂಚಿಂದ ಬೊಕ್ಕ ಯಾನ್ ಬಂದಿನಿ ಈತ ಅಕ್ಕಲನ ವಾದನ ಸರಿ ಬಂದಿನಕ್ಲು ಈ ಮತ ವಾದನ ಸರಿ ಬಂದಿನಕ್ಲು ಯಾ ಬಂದಿನಿ ನೀನು ಸರ್ಕಾರ ಮಟ್ಟದ ಒಂದು ಸಮಿತಿ ಮಂದದ್ದು ನೆಟ್ ದಾದ ಉಂಡು ನೆಟ್ ಏರಿಗೆ ನ್ಯಾಯ ತಿಕ್ಕೊಡು ಒಂಜಿ ಮಲ್ಲ ಸಂಸ್ಕೃತಿ ಉಂಡೇನು ಒಂದಿನ ಒರಿಪು ನಂಚಿಂದ ಬೇಲೆ ಅವಳು ಒಂದಿನ ಹಾಳು ಮನ್ಪು ನಂಚಿಂದತ್ ಒಂದು ದಾದ ಬಂಡ ಕೆಲವರು ಅಕಲಕಲ ಸ್ವಾರ್ಥಕ್ಕೆ ಯೂಸ್ ಮಾಡ್ತೊಂದಲ್ಲ ತೂರಗೊಂಡ ಒಂದು ಇಂಚ ಆವರ ಬಲ್ಲಿ ದೇವನ ಒಂದು ಬಾರಿ ಮಲ್ಲ ಶ್ರೀಮಂತಿಗೆ ಇತ್ತಿನ ಸಂಸ್ಕೃತಿ ಒಂದಿನ ನಮ್ಮ ನನ್ನ ಇಂಚನೆ ಮಂತದ ಇತ್ತಿನ ಸ್ಟೇಜ್ ಇಡು ನಾಟಕಡು ಮಾರ್ಗಡು ಟ್ಯಾಬ್ಲೋಡು ದಾದ ಬಂಡ ಒಂದು ಛದ್ಮವೇಶಲಕ ಅವನುಂಡು ದುಂಬು ತುಲೆ ದುಂಬೊಂಜಿ ದೈವಾರಾಧನೆ ಬಂದ ಪುದರ್ ಬಂದ್ರೆ ಪೂಡಿ ನಿಂತಿರು ಜೋಕುಲು ಸತ್ಯಲು ಬಂದಿರ್ತಾರೆ ನಮ್ಮ ಹಿರಿಯಕುಲು ಸತ್ಯಲು ಬಂದಿದ್ದಾರೆ ಎಂಗಲ ಅಜ್ಜಿನಕುಲು ಇತ್ತ ಪಾತಿರ್ನಗಲ ಎಂದ ಪಾತಿರ್ನಗಲ ಇಂಚ ಬಂದ್ಬಿರು ಆ ಜಾಗದ ಒಡೆ ಆ ಜಾಗದ ರಾಜ ದೈವ ಅಂಚ ಬಂದ್ಬೇರು ಇನ್ನು ಪುದರ್ ಜಪ್ಪಿರು ದೈವಲ್ಲೆಲ್ಲ ಪಂಡ ಇರ್ನ ವಿಚಾರ ಸಿನಿಮಾ ಅತಂದ ಈ ನಾಟಕದ ವಿಷಯದಾಲ ಇರ್ನ ಅಭಿಪ್ರಾಯ ನೇರವಾದ ಎನ್ನ ಅಭಿಪ್ರಾಯ ಅಂದ್ರೆ ಏರು ನೆಟ್ಟು ಲಾಭನ ಪಡೆಯುಂದಾರ ಏರು ನೆಟ್ಟು ಲಾಭನ ಪಡೆಯುವುದಿಲ್ಲೇರಾ ಅಕ್ಕಲು ಈ ರೀತಿದ ಅನಾಚಾರలు ಮಾತ ಆನಗ ಅవి ಉಂಟವನ ವ್ಯವಸ್ಥೆ ಎಲ್ಲ ಮಾಡ್ಕೊಡು ಇನ್ನು ದಳ ಮಲ್ಲ ಖರ್ಚು ಚೆಕ್ಲಿಗೆ ಒಂದು 10-15 ಜನ ಬಂದದ್ದು ಹ್ಯಾಶ್ ಟ್ಯಾಗ್ ಕಾಂತಾರ ಪಾಡ್ನ ಏತು ರೀಲ್ಸ್ ಬೋಡು ಪೊಣ್ಣುಲು ಮಾತ ಕಟ್ಟದ ನಲಿಪುನ ಡ್ಯಾನ್ಸ್ ಉಂಡು ಏತಲ ಬೋಡು ಅದು ಮಾತ ಉಂಟಾರ ಅಬುಜ ರೀಲ್ಸ್ ದಕ್ಲಿಗೆ ಅಕ್ಲಿಗೆ ಕಾಪಿ ರೈಟ್ಸ್ ಉಂಡು ಕಾಂತಾರದ ಸಾಂಗ್ ಕಾಪಿ ರೈಟ್ಸ್ ಎದ್ದು ಉಂಟಾರಲ್ಲ ಆಗ್ಬಿಡು ವಿಡಿಯೋಸ್ ದೆಪ್ಪವನ್ನು ಹೆಚ್ಚ ಬರ್ತಿಜ್ಜಿ ಸರ್
ಓಕೆ ಯಾನು నేను తుమ్ముడు దించిలా యాను ట్వీట్ మందే అట్లకి తెరిపాదే టీముగ్ల కాంతార సినిమా టీముగ్ల తెరిపాదే ఉంచి మన్పులేంది రిక్వెస్ట్ మందే తల మళ్ళా ವಿಚಾರ ಇಜ್ಜಿನೆಟ್ಟು ಎಸ್ ಎಸ್ ಓಕೆ ಓಕೆ ಇಟ ಮಾರೆಗ್ಲ ಮಾತ್ರಗ್ಲ ಬೇಜಾರಾಪಿನ ಒಂದೇ ವಿಷಯ ಹಿಡಿದು ಅದ ಬಂಡ ಮುಂದೆ ಬೊರ್ಚಾನೆಲ್ಲ ರೀತಿ ಹೋಗುಂಡು ಇನ್ನು ಗಟ್ಟದಕ್ಕೆ ಸದ್ಯ ದೇವರಾಜ ಗೊತ್ತು ಜಾಗ ಸಿನಿಮಾ ತೂದು ಬಲ್ತದ ಕಲ್ಕೊಂಡು ಬರ್ಪಿನ ವಿಡಿಯೋ ನಿಕುಲು ತೂದುಪ್ಪಾರ ನಿಕುಲು ದೈವದ ಅನುಕರಣೆ ಮಂದೊಂದು ಕಲ್ಕೊಂಡು ಬೇಜಾರಾಮ ಸರ್ ಅವಿನ ಮಾತ ತೂನಾಗ ಖಂಡಿತ ಖಂಡಿತ ಓಕೆ ಯಾನ್ ರಡ್ಡು ಜನಗಳ ಬಂದ್ಪಿನಿ ಒಂದಿನ ರಡ್ಡು ಸೈಡ್ ದಕ್ಕಲು ಉಂಟವನ ಬೇಲೆ ಮನ್ಪೋಡು ಎಸ್ ಎಸ್ ಖಾಲಿ ಆ ಸಂರಕ್ಷಣೆ ದಕ್ಲೆ ಮಾತ್ರ ಹತ್ತವು ಅಕ್ಲೆ ಮಾತ್ರ ಬುಡ್ದು ಬೋತಿನ ಹತ್ತು ಒಂದು ಜಾತಿ ದಕ್ಲೆಗ್ಲ ಅಂದ್ ಹತ್ತಿ ಅನ್ ಬಂದ್ಪಿನಿ ಖಂಡಿತ ಮಾತಿರಲ್ಲ ಈ ಏರ್ ನೆಟ್ ಲಾಭ ಪಡೆಂದ್ರೆ ಅಕ್ಲು ನಾಟಕ ಮನ್ಪುನಕ್ಲ ಅವ್ರು ಸಿನಿಮಾ ಮನ್ಪುನಕ್ಲ ಉಂದೇನು ಅನಾಚಾರ ನಾಪಿನ ಎಲ್ಲ ನಿಕುಲು ಉಂಟವಡು ನಿಕುಲು ಅವೇನು ಮಾತ ಮನ್ಪಂದೆ ಖಾಲಿ ನಮ್ಮಕ್ಕೆಲ್ಲ ಏರ್ ನೆಕ್ ಹೋರಾಟ ಜೈದಿರು ಅಕ್ಕಲ ಪರ್ಸನಲ್ ನಾಡು ಎಂಚಿ ನೆಕ್ ಅಕ್ಕಲ ಪರ್ಸನಲ್ ದಾಗಿ ನಾಡುವರು ನಿಕುಲು ನಾಡು ಅವ್ಳು ಬೊಚ್ಚಾಂದೆ ನಾವು ಅವೇನು ಉಂಟವನ ನಾಡ್ಲಿ ಓಕೆ ಓಕೆ ಥ್ಯಾಂಕ್ ಯು ರೋಷನ್. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ.